ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಲೆಗ್ ಭರ್ತಿ ಆವಂದೆ ಒರಿದಿನ ನೂತ ಇರುವ ಸೀಟ್ಲೆಗ್ ಪಣವ್ ಸ್ಥಿತಿಟ್ಟು ಪಿರವರಿದಿನ ಜೋಕ್ಲೆಗ್ ಸೇರ್ಸಾಯರೆ ಕ್ರಮ. ಕಿನ್ನಿಗೋಳಿ ಕಮ್ಮಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಗ್ ಭೇಟಿ ಕೊರ್ದು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ. ಒಮನ್ ದೇಶಡು ಕಡಲಗ್ ಜತ್ತದು ನೀರಡು ಮುರ್ಕುದು ಅಪಾಯ ಒಯ್ತೊನ್ನ ಉಳ್ಳಾಲದ ಇರುವೇರು ಜವಣೆರು ಜೀವ ಕಳೆವನ್ನ ಜಮೀರ್ ತೋಜಂದೆ ಆಯ್ನ ರಿಜ್ವಾನ್. ಮೈಸೂರು ಸಾಮೂಹಿಕ ಅತ್ಯಾಚಾರ ನಡತಿನ ಬೇರಿಕೆ ಜಾಗೃತಿ ರಾಯಿನ ಪೊಲೀಸರು ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡು ಪೊಣ್ಣುಲಿನ ರಕ್ಷಣೆಗಾದು ಒಂಜಿ ದಿನ ಪನ್ಪುನ ವಿಶೇಷ ಕಾರ್ಯಕ್ರಮಕ್ಕೂ ಚಾಲನೆ. ಮಾನಸಿಕವಾದ ಸರಿದಾಂತಿನ ಒರಿಯಡ್ದಾವ್ರ 7 ವರ್ಷ ಗೃಹ ಬಂಧನಡು ಇತ್ತಿನ ಅಪ್ಪೆ ಒಕ್ಕ ಮಗಲು. ಬ್ರಹ್ಮಾವರದ ಚಾಮ್ತಾರ್ ಗ್ರಾಮಡು ಕಾರ್ಯಾಚರಣೆ ನಡಪಾದು ಮೂಮೆರೆನ ಬಚಾವ್. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಲಿಗ್ ಜೋಕ್ಲಿನ ಅಜಪೆರೆ ಮೂಜಿ ಸುತ್ತದ ಅಜಪು ಕಾರ್ಯ ನಡೆತದಿತ್ತದು. ಈ ವರ್ಷ ಭರ್ತಿಯಾಮಂದೆ ಒರಿದಿನ ನೂತ ಇರುವ ಸೀಟ್ಲೆಗ್ ಪಣವ್ ಕಾಸ್ತ ಪಿರ ಒರಿದಿನ ಜೋಕ್ಲಿನ ಸೇರ್ಸಾಯರೆ ಕ್ರಮ ದೆತೊಂದೊಂದು ಸಮಾಜ ಕಲ್ಯಾಣ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂತೆರ. ಆರು ಕಿನ್ನಿಕೋಳಿ ಪಟ್ನಾ ಪಂಚಾಯತ್ ಸುತ್ತದ ಕಮ್ಮಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಗೆ ಪೋದು ಅಲ್ಪದ ಸಮಸ್ಯೆ ಪಿಂದದು ಪಾತೆರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಲೆಗ್ ಜೋಕ್ಲಿನ ಅಜಪೆರೆ ಮೂಜಿ ಸುತ್ತದ ಅಜಪು ಕಾರ್ಯ ನಡೆತದಿತ್ತದು. ಈ ವರ್ಷ ಭರ್ತಿ ಆವಂದೆ ಒರಿದಿನ ನೂತ ಇರುವ ಸೀಟ್ಲೆಗ್ ಕಾಸಡ ಪಿರ ಒರಿದಿನ ಜೋಕ್ಲಿನ ಸೇರ್ಸಾಯರೆ ಕ್ರಮದೆ ತೊಂದೊಂದು ಸಮಾಜ ಕಲ್ಯಾಣ ಇಲಾಖೆ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂತೆರ. ಆರು ಕಿನ್ನಿಗೋಳಿ ಪಟ್ಟಣ ಪಂಚಾಯತ್ ಸುತ್ತದ ಕಮ್ಮಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಗ್ ಶುಕ್ರವಾರ ಭೇಟಿ ಕೊರ್ದು ಶಾಲೆಗ್ ಅಗತ್ಯಲಿನ ಬಗೆಟ್ ಪಿಂದದು ಪಾತೆರಿಯರ. ವಸತಿ ಶಾಲೆಡ್ ಕಲ್ಪನ ಜೋಕ್ಲಿನ ಮಿಗ್ಗೆ ಅತ್ತಂಡ ಮಿಗ್ಗೆನ್ ಅವೇ ಶಾಲೆಗ್ ಸೇರಾಯರೆ ಕೆಲವು ತಾಂತ್ರಿಕ ಸಮಸ್ಯೆ ಇದ್ದದು ಅವೇನು ಸರಿ ಮಲ್ತದ ಅವಕಾಶ ಕೊರ್ಪನ ಬಗೆಟ್ ಚರ್ಚೆ ಮಲ್ಪುಣಂದು ಪಂಡೆರ. ಕಮ್ಮಜೆ ಶಾಲೆದ ಪ್ರಾಚಾರ್ಯರು ಡಾಕ್ಟರ್ ಪುಟ್ಟಸ್ವಾಮಿ ಪಾತೆರ್ದು ಕಮ್ಮಜೆ ಶಾಲೆ ಮಿತ್ತ ಮಟ್ಟ ಏರ್ದಿತ್ತದು. ಆಜೆಡ್ದು ಪಿಯುಸಿ ಮುಟ್ಟ 410 ಜೋಕುಲು ಉಲ್ಲೆರ ಅಂಡ ಪಿಯುಸಿಗು ಉಪನ್ಯಾಸಕಿರನು ದೀತಜೆ ಉಪ್ಪು ನಕಲು ಮಾತ ಗುತ್ತಿಗೆ ಆಧಾರಡು ಉಲ್ಲೆರ. ಆಂಜೋ ನಕಲಿನ ವಸತಿ ನಿಲಯ ಇರುವ ವರ್ಷೋಡು ದುಂಬು ಆದಿತ್ತದು ರಿಪೇರಿ ಅಗತ್ಯ ಉಂಡು. 125 ಜೋಕ್ಲಿಗೆ ಅಗತ್ಯ ಉಪ್ಪುನ ಕಟ್ಟುವಣ ಕಟ್ಟಾದ ಕೊರಡು ಬೇಲೆ ದಕ್ಲಿಗೆ ವಸತಿ ಗೃಹ ಅಗತ್ಯ ಆವಡು. ಗುತ್ತಿಗೆ ಆಧಾರದ ಉಪನ್ಯಾಸಕರಿಗೆ ಸಂಬಳ ಕಮ್ಮಿ ಉಂಡು ಅವೇನು ಹೆಚ್ಚ ಮಲ್ಪುಣೊಂದು ಭಿನ್ನಾಯ್ತೊಂಡೆರ. ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಉತ್ತರ ಕೊರ್ದು ಕೊರೋನಾ ಕಾರಣ ಕೆಲವು ಸಮಸ್ಯೆ ಉಂಡು ಅಟಿಲು ಬೇಲೆ ದಕ್ಲಿಗ್ಲ ಸಂಬಳ ಕೊರ್ತಜಿ ಆ ಬಗೆಟ್ ಗುಮನ ಕೊರ್ಪುಣೊಂದು ಪಂಡೆರ. ಮಂತ್ರಿಯರು ಸಮಸ್ಯೆ ಪಿಂದದು ಅಧಿಕಾರಿಗಳಿಗೆ ಫೋನ್ ಮಲ್ತದು ಸಮಸ್ಯೆ ಪರಿಹಾರಗೂ ಸೂಚನೆ ಕೊರಿಯರು. ಇಲಾಖೆದ ಸಹಾಯಕ ನಿರ್ದೇಶಕರು ವಸತಿ ಶಾಲೆಲಿನ ಕೆಲವು ಅಗತ್ಯ ಬೊಕ್ಕ ತಾಂತ್ರಿಕ ಸಮಸ್ಯೆಲಿನ ದುಂಬುದಿಯರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಮಾಜ ಕಲ್ಯಾಣ ಇಲಾಖೆದ 7 ಮೊರಾರ್ಜಿ ದೇಸಾಯಿ ಶಾಲೆ ಬೊಕ್ಕ ಪಿರವರಿದಿನ ವರ್ಗಲಿನ ಕಲ್ಯಾಣ ಇಲಾಖೆದ ಅಡಿಟ್ 4 ಇಂಚ 11 ವಸತಿ ಶಾಲೆಲೆಡ್ 10 ವಾರ್ಡನಿಚ್ಚೆ ಅಟಿಲು ಮೇಲೆ ದಕ್ಲಿನ ಕೊರತೆ ಉಂಡು. ತೆನಸುವದ ಗೈರೆ ಜಿಲ್ಲಾ ಮಟ್ಟಡು ಟೆಂಡರ್ ಲೆತ್ತಂಡ ಎಡ್ಡೆಂದು ಅಗತ್ಯ ಕ್ರಮಕ್ಲಿನ ಬಗೆಟ್ ಬೇಡಿಕೆ ದುಂಬುದಿಯರು. ಶಾಲೆದ ನಿರ್ಮಲ ಕ್ಲಾಸ್ ಕಂಪ್ಯೂಟರ್ ಲ್ಯಾಬ್ ಗ್ರಂಥಾಲಯ ಬಗೆಟ್ ಮಂತ್ರಿಯರು ಮೆಚ್ಚುಗೆ ತೋಜಾಯಿರು. ನಮ್ಮ ವಸತಿ ಶಿಕ್ಷಣ ಇಲಾಖೆ ವ್ಯಾಪ್ತಿಯಲ್ಲಿ ನಡೆಯುವಂಥ ಕರ್ನಾಟಕ ರಾಜ್ಯದ ಬಹುತೇಕ ನಮ್ಮ ಕ್ರೈಸ್ತನ ಶಾಲೆಗಳು ಅದರಲ್ಲೂ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಗಳು ಅತ್ಯಂತ ಗುಣಮಟ್ಟದ ಶಿಕ್ಷಣ ಕೊಡಬೇಕು ಅನ್ನುವಂಥ ಕಲ್ಪನೆಗೆ ರೂಪುಗೊಳ್ಳಿದೆ. ಆ ಹಿನ್ನೆಲೆಯಲ್ಲಿ 6ರಿಂದ 15ನೇ ತರಗತಿವರೆಗೆ ಇರುವಂಥ ಶಾಲೆಗಳಲ್ಲಿ ಕೆಲವಕ್ಕೆ PU ಕೂಡ ಕೊಡುವಂಥ ಅವಕಾಶಗಳು ಕೊಡುವಂಥ ವ್ಯವಸ್ಥೆಗಳು ನಡೀತಾ ಇದೆ. ನಾನಿವತ್ತು ಮೂಡುಬಿದಿರೆ ವಿಧಾನಸಭಾ ಕ್ಷೇತ್ರದ ಅಮ್ಮಾಜಿ ಶಾಲೆಯಲ್ಲಿ ಒಂದು ಇಲ್ಲಿಯ ಶಿಕ್ಷಕರು ಶಿಕ್ಷಕಿಯರು ಮತ್ತು ಪ್ರಿನ್ಸಿಪಾಲರು ಮತ್ತು ನಮ್ಮ ಎಲ್ಲ ಸಿಬ್ಬಂದಿಯವರ ಜೊತೆಯಲ್ಲಿ ಕುಳಿತು ಶಾಲೆ ಬಗ್ಗೆ ಚರ್ಚೆ ಮಾಡುವಂಥ ಅವಕಾಶಗಳಾಯಿತು. ನನಗನ್ಸುತ್ತೆ ಈ ಶಾಲೆಗೆ ಸೇರಿದಂತೆ ಅನೇಕ ವಿಚಾರಗಳಲ್ಲಿ ನಾವು ವಸತಿ ಶಿಕ್ಷಣ ವತಿಯಿಂದ ಒಂದಷ್ಟು ಹೊಸ ಯೋಜನೆಗಳನ್ನು ನಿರ್ಧಾರವನ್ನು ತೆಗೆದುಕೊಂಡು ಶಿಕ್ಷಣದ ಗುಣಮಟ್ಟವನ್ನು ಮತ್ತಷ್ಟು ವಿಸ್ತರಿಸಬೇಕು ಅಂತ ಅನಿಸಿದೆ. ಮತ್ತಷ್ಟು ಯೋಜನಾಬದ್ಧವಾಗಿ ನಡೀಬೇಕು ಅನ್ನೋದು ಆಸೆ ನನಗೆ. ಅದಕ್ಕೋಸ್ಕರ ಹಲವಾರು ಶಾಲೆಗಳಿಗೆ ನಾನು ಹೋಗ್ತಾ ಇದ್ದೇನೆ. ಕೆಲವು ಕಟ್ಟಡಗಳು ಪೂರ್ಣಗೊಳಿಸಬೇಕಾದಂಥ ಅವಶ್ಯಕತೆ ಇದೆ. ನಮ್ಮಲ್ಲಿರುವಂಥ ಪ್ರಿಂಟರ್ ಕಂಪ್ಯೂಟರ್ಗಳು ಇವುಗಳ ಬಗ್ಗೆ ಕೂಡ
ಒಂದಷ್ಟು ಹೆಚ್ಚು ಅನುಕೂಲಗಳನ್ನು ಮಾಡಿಕೊಡಬೇಕು ಅನ್ನುವಂಥ ಭಾವನೆಗಳಿದೆ. ಹಳೆಯಂಗಡಿ ಪಾವಂಜೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಪೋಯಿನ ಪ್ರತೀಕ್ ಶೆಟ್ಟಿ ಪನ್ಪುನ ಜವಣೆ ಇರುವೆರು ದೋಸ್ತಿ ಪೊಣ್ಣುಲಿನ ಒಟ್ಟುಗು ಟಿಕ್ ಟಾಕ್ ವಿಡಿಯೋ ಮಲ್ತದು ಸಾಮಾಜಿಕ ಜಾಲತಾಣಲಿಡು ಪಾಡ್ದು ಭಕ್ತಿರ್ನ ಆ ಊರ್ದಾಕ್ಲಿನ ಏವ್ರಗೂ ಕಾರಣ ಆತೆ. ನೆಟ್ಟು ಏರು ಮಾತ ಉಲ್ಲೆರ ಅಕುಲು ಮಾತಾ ದೇವಸ್ಥಾನಕ್ಕೆ ಬತ್ತದು ದೇವೆರಡ ಮಾಫ್ ನಟ್ಟೋಡು ಇಜ್ಜಿಂಡ ಕಾನೂನು ಕ್ರಮ ದೆತ್ತನುವಾದ ದೇವಸ್ಥಾನದ ಆಡಳಿತ ಮಂಡಳಿ ಜಾಗ್ರತೆ ಪಂತನು. ಇಂಚಿಪದ ದಿನಕ್ಲಿಡು ಟಿಕ್ ಟಾಕ್ ಮಲ್ಪುನ ಮಿತಿ ಮೀರೊಂದಿತ್ತದು ವಾ ಪೊರ್ತುಡು ಒಲ್ಪ ಟಿಕ್ ಟಾಕ್ ಮಲ್ಪುಡು ಪನ್ಪುನ ಗೇನಲ ಜವಣ ಜವಂದಿಗೆ ಒಪ್ಪುಜಿ ಉಂದುವೆ ಕಾರಣುಡು ದೇವಸ್ಥಾನಗು ಬತ್ತಿನ ಜವಣ ಜವಂದಿಯರು ಟಿಕ್ ಟಾಕ್ ಮಲ್ಪೆರೆ ಪೋದು ತಿಕಲ್ದು ಬುರ್ದೆರೋ. ಹಳೆಯಂಗಡಿ ಪಾವಂಜೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಂಗನುಡು ಟಿಕ್ ಟಾಕ್ ವಿಡಿಯೋ ಮಲ್ತದೆರೋ. ಪ್ರತೀಕ್ ಶೆಟ್ಟಿ ಪನ್ಪುನ ಜವಣೆ ಇರುವೆರು ದೋಸ್ತಿ ಪೊಣ್ಣುಲಿನ ಒಟ್ಟುಗು ದೇವಸ್ಥಾನಗು ಬತ್ತದು ವಿಡಿಯೋ ಮಲ್ತದು ಅವಿನ್ನು ಸಾಮಾಜಿಕ ಜಾಲತಾಣಗು ಪಾಡ್ದಿರೋ. ಇತ್ತೆ ದೇವಸ್ಥಾನದ ಭಕ್ತರು ಬೊಕ್ಕ ಗ್ರಾಮದ ಜನಕುಲು ಬಾರಿ ಏವ್ರತೋ ಜಾದೆರೋ. ಮಕ್ಳಿನ ಈ ವರ್ತನೆ ಹಿಡಿದು ದೇವಸ್ಥಾನದ ಶುದ್ಧಾಚಾರಗು ಪೆಟ್ಟು ಬುರ್ದುನುಂದು ಬಾರಿ ಏವ್ರ ತೋಜಿತಂಡೋ. ಇಂದೆಟ್ಟು ಏರು ಮಾತ ಉಲ್ಲೆರ ಅಕುಲು ಮಾತಾ ದೇವಸ್ಥಾನಗು ಬತ್ತದು ದೇವೆರ್ನ ಎದುರು ಮಾಫ್ ನಟ್ಟೋಡು ಇಜ್ಜಿಂಡ ಕಾನೂನು ಕ್ರಮ ದೆತ್ತನುವಂದು ದೇವಸ್ಥಾನದ ಆಡಳಿತ ಮಂಡಳಿ ಬೊಕ್ಕ ಭಕ್ತರು ಜಾಗ್ರತೆ ಪಂತೆರೋ. ಟಿಕ್ ಟಾಕ್ ಮಲ್ತಿನ ಜವಣಗು ಬಾರಿ ಜೋರು ಮಲ್ತದಿನ ಆಡಿಯೋಲ ಸುದ್ದಿ ಆತಂಡೋ. ಪ್ರತೀಕ ಆನಂದ್ ಈ ಇಂಕೊ ಪಾವಂಜ ಕಾಲ್ ಮಾಡ್ಬೋದು. ಈ ಪಾವಂಜ ದೇವಸ್ಥಾನ ಬರ್ತದೆ ಅದು ಅಲ್ಲ ಅಂದಿ ವಿಡಿಯೋ ಮಾಡ್ತಿತ್ತೆ ಈ ಪಾವಂಜ ದೇವಸ್ಥಾನ ಬರ್ತದೆ ವಿಡಿಯೋ ಮಲ್ಪ ಯಾವ್ದಾನೆ ನಿನ್ನ ಪಾರ್ಕ ಆತತ್ ಗೊತ್ತಜ್ಜ ಈಗ ಹಿಂದತ್ತೆ ಅನ್ನಂದ ಹೆಂಗ್ ಗೊತ್ತಿದ್ದೆ ಎಂಗಿನ ಗೊತ್ತಿದ್ದೆ ನಿನಗೆ ತೀರುಂಡ ಪಾರ್ಕ್ ಬಿಡ ಇಲ್ಲ ತೊಂಪಲೆ ಏನಲ್ಲ ಮಾಡ್ಲಿ ದೇವಸ್ಥಾನ ನೋಡಿ ಇಂಕೊ ಕೈ ಮುಕ್ಕಿನ ದೇವಸ್ಥಾನ ಬೋದು ವಿಡಿಯೋ ಮಾಡ್ಬಾರತ ನಾನು ಆಚೆ ಚರ್ಬಿ ಇದ್ದಿ ನಿಂಗೆ ಗೊತ್ತಿದ್ದೆ ಮಿತ್ತು ಬರ್ತದಲ್ಲ ಆರೊಂದು ಜನ ಭಟ್ರು ಇರ್ತಾರೆ ಎಲ್ಲ ಬಲ್ಲ ಇಸೋಜ ಬಟ್ಟೆ ಬಂದಿನಿ ಬರ್ತದ ನಾನು ಅಮ್ಮನ ಇಲ್ಲದ ದೇವಸ್ಥಾನ ನಾವು ನಿಂಗೆ ಗೊತ್ತಜ್ಜಿ ಈ ಬಲ್ಲ ಎಲ್ಲ ಬಲ್ಲ ಎಲ್ಲ ಇಟ್ಕೊಂಡೆ ಬರ್ಪೈ ಸಾರಿ ಎಂಗಿನ ಸಾರಿಯಾ ಎಂಗಿನ ಸಾರಿ ಇಚ್ಚಿನ ಗ್ರೂಪ್ ಪೂರ ಫಾರ್ವರ್ಡ್ ಆತ ಇತ್ತಾನ ವಿಡಿಯೋ ಇತ್ತಾನ ರಡ್ಡು ಮೂಜಿ ಇತ್ತಾನ ರಡ್ಲ ಇತ್ತಾನ ಇತ್ತಾನ ಅಪ್ಪ ಅವ್ರ ಪಂದ ವೇಟಿಗೆ ಇತ್ತಾನ ನಾನಾ ಮೀನಿ ಮೂಜಿ ಕಾಸ್ತ ಪಾವಂಜ ದೇವಸ್ಥಾನ ಕಾರ್ ಗಡ್ ಬರಂಡಿ ಬಾರಿ ಅಂಕರ ಬೈದ ನನಗೆ ಸಾರಿ ಮೈಸೂರು ನಡತಿನ ಸಾಮೂಹಿಕ ಅತ್ಯಾಚಾರದ ಬೆರಿಕೆ ರಾಜದೋರ್ಮಿಡು ಪೊಲೀಸರು ಜಾಗ್ರತೆ ಆತೆರು. ಪೊಂಜೋಳಿನ ಮಿತ್ತು ನಡಪುನ ಹಾಳು ಕಾರ್ಯ ತಡೆಪೆರೆ ಸಜ್ಜಾದು ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡು ಪೊಂಜೋಳಿನ ರಕ್ಷಣೆಗಾದು ಒಂಜಿ ದಿನ ಪನ್ಪುನ ವಿಶೇಷ ಕಾರ್ಯಕ್ರಮ ಪಾಡೊಂದೆರು. ಈ ಕಾರ್ಯಕ್ರಮಗೂ ಶನಿವಾರ ಕುಡ್ಲಡು ಒಲಿಂಪಿಕ್ಸ್ ಪುಗಾರ್ತದ ಎಂಆರ್ ಪೂವಮ್ಮ ಚಾಲನೆ ಕೊರಿಯರು. ಮೈಸೂರು ಸಾಮೂಹಿಕ ಅತ್ಯಾಚಾರ ನಡತಿನ ಬೆರಿಕೆ ರಾಜದೋರ್ಮಿಡು ಪೊಲೀಸರು ಹೈ ಅಲರ್ಟ್ ಆದಿತ್ತದು ಪೊಂಜೋಲೆನ ಮಿತ್ತು ನಡಪುನ ಹಾಳು ಕಾರ್ಯುಲಿನ ನಡಪರೆ ಸಜ್ಜಾತೆರು. ಈ ಬಗೆಟ್ಟು ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡ್ಲ ಪೊಂಜೋಲೆನ ರಕ್ಷಣೆಗಾದು ಒಂಜಿ ದಿನ ಪನ್ಪುನ ವಿಶೇಷ ಕಾರ್ಯಕ್ರಮ ಪಾಡೊಂದುಂಡು. ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ರೇನ ಈ ಕಾರ್ಯಗೂ ಮೆಚ್ಚುಗೆ ತೋಜಿದಂಡು. ತುರ್ತುದ ಪೊರ್ತುಡು 116 ನಂಬರ್ಗೂ ಫೋನ್ ಮಲ್ಪುನ ಬಗೆಟ್ಟು ಜಾಗೃತಿ ಮೂಡಾದಂಡು. ಜಾಗೃತಿ ಕಾರ್ಯಗೂ ಒಲಿಂಪಿಕ್ ಗೊಬ್ಬು ಪುಗಾರ್ತದ ಎಂಆರ್ ಪೂವಮ್ಮ ಚಾಲನೆ ಕೊರಿಯರು. ಫೋನ್ ಬತ್ತಿನ ಜಾಗೆಗೂ ಕಮಿಷನರ್ ಡಿಸಿಪಿ ಸೇರ್ದು ಅಧಿಕಾರಿಲು ಭೇಟಿ ಕೊರಿಯರು. 150 ಹೆಚ್ಚ ಪೊಲೀಸರು ಅಧಿಕಾರಿಲು ಇಂದೆಟ್ಟು ಪಾಲ್ದೆತ್ತೊಂಡೆರು. 20 ಎಮರ್ಜೆನ್ಸಿ ಪೊಲೀಸ್ ಗಾಡಿಲಿನ ಗಳಸದಿತ್ತೆರು. ಎಮರ್ಜೆನ್ಸಿ ಫೋನ್ ಬತ್ತಿನ ಜಾಗೆಗೂ 15 ನಿಮಿಷದ ಉಲೈ ಮುಟ್ಟುನ ಇಆರ್ಎಸ್ಎಸ್ ಗಾಡಿನ ಗಳಸಂಡ. ರೆಸ್ಪಾನ್ಸ್ ಬಗೆಟ್ಟು ಪ್ರಯೋಗವಾದ ಫೋನ್ ಮಲ್ತದು ತನಿಖೆ ಮಲ್ತಿನ ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಎನ್ ಶಶಿಕುಮಾರ್ ಪಾತೆರ್ದು ಪೊಂಜೋನಕುಲು ಕಲ್ಪನ ಪೊಣ್ಣುಲು ತುರ್ತು ಸಂದರ್ಭಡು 116 ನಂಬರನ್ನು ಗಳಸರೆ ಆರಕೇನುಂಡೆರು. ERSS 112 ಇದು ದೇಶವ್ಯಾಪಿಯಾಗಿ ಇರುವಂಥ ಒಂದು ಎಮರ್ಜೆನ್ಸಿ ರೆಸ್ಪಾನ್ಸ್ ಸಪೋರ್ಟ್ ಸಿಸ್ಟಮ್ ಅಂತ. ಈ 112ಗೆ ಕರೆ ಮಾಡಿದಂಥ ಸಂದರ್ಭದಲ್ಲಿ 5 ರಿಂದ 10 ನಿಮಿಷದೊಳಗಡೆ ಮಂಗಳೂರು ಸಿಟಿಲಿ ರೆಸ್ಪಾನ್ಸ್ ಬರುವಂಥದ್ದು ನಮ್ಮ ಡಾಟಾಗಳ ಮುಖಾಂತರ ಗೊತ್ತಾಗುತ್ತೆ.
ಯಾರೇ ಸಂಕಷ್ಟದಲ್ಲಿರುವಂಥವ್ರು, ಯಾವುದೇ ಒಂದು ಡಿಸ್ಟ್ರೆಸ್ಸಲ್ಲಿರುವಂಥವ್ರು, ಮಹಿಳೆಯರಿರಲಿ, ಪುರುಷರಿರಲಿ ಅಥವಾ ಹಿರಿಯ ನಾಗರಿಕರಿರಲಿ, ಯಾರೇ ಇದ್ರೂ 112ಗೆ ಕರೆ ಮಾಡಿದ ತಕ್ಷಣ ಅದರಲ್ಲಿ 8 ಒತ್ತಿ ಅಂತ ಹೇಳ್ತಾರೆ. ಆ 8 ಒತ್ತಿದ ತಕ್ಷಣ ತಮಗೆ ERSS 112 ಬೆಂಗಳೂರು ಹೆಡ್ ಕ್ವಾರ್ಟರ್ ಏನಿದೆ ಅಲ್ಲಿಂದ ಕರೆ ಬರುತ್ತೆ, ಇದು ಮೆಸೇಜ್ ಬರುತ್ತೆ ಮತ್ತು ಕರೆ ಬರುತ್ತೆ. ಫಸ್ಟು ಕರೆ ಬರುತ್ತೆ. ಕರೆ ಬಂದ ಮೇಲೆ ಏನು ಸಮಸ್ಯೆ ಅಂತ ಕೇಳ್ಕೊತಾರೆ. ಆಮೇಲೆ ಅದನ್ನು ಅಸೈನ್ ಮಾಡಿದ್ದೀವಿ ಇಂಥ ಗಾಡಿ ಅಂತಂದು ಮೆಸೇಜ್ ಬರುತ್ತೆ. ಆಮೇಲೆ ಇಲ್ಲಿ ಲೋಕಲ್ ಯಾವುದಿರುತ್ತೆ ಅಲ್ಲಿಂದ ನಮ್ಮ ಯಾವ ಪ್ಲೇಸಿಂದ ನಾವು ಕಂಪ್ಲೇಂಟ್ ಮಾಡಿರ್ತೀವಿ ಅಲ್ಲಿಗೆ ವಿತಿನ್ 5 to 10 ಮಿನಿಟ್ಸು ERSS 112 ವಾಹನ ಬರುತ್ತೆ. ಬಂದಾಗ ಅಲ್ಲೇನು ಸಮಸ್ಯೆ ಇದೆ ಅದನ್ನು ಕೇಳಿಬಿಟ್ಟು ರಿಡ್ರೆಸ್ ಮಾಡುವಂಥ ಕೆಲಸ ಮಾಡ್ತಾರೆ. ನಮಗೆ ಹೇಳಿದರು ಕಮಿಷನರ್ ಸರ್ ಅವರು ಹೀಗೆಲ್ಲ ಇದೆ ಅಂತ. ಸೊ ಅದೊಂದು ಒಳ್ಳೆ ಇನಿಷಿಯೇಟಿವ್ ತಗೊಂಡಿದ್ದಾರೆ. ಸೊ ಅದೊಂದು ಮುಂದಕ್ಕೂ ಅದು ಉಪಯೋಗ ಆಗುತ್ತೆ ಅಂತ ಐ ಅಕ್ಸೆಪ್ಟ್ ಇಟ್. ಸೊ ಒಳ್ಳೆ ಇನಿಷಿಯೇಟಿವ್ ಅದು. ಯಾಕಂದರೆ ತುಂಬ ಪ್ರಾಬ್ಲಮ್ ನಡೀತಿದೆ ಈಗ ಮಂಗಳೂರಲ್ಲಿ ಮಾತ್ರ ಅಲ್ಲ, ಇಡೀ ದೇಶದಲ್ಲಿ, ಅಂದರೆ ಫುಲ್ ಆಲ್ ಓವರ್ ಸ್ಟೇಟ್ಸ್ ಹೀಗೆ ಪ್ರಾಬ್ಲಮ್ಸ್ ಎಲ್ಲ ನಡೀತಿದೆ. ಒಂದು ಪ್ರಾಬ್ಲಮ್ ಹೋದರೆ ಇನ್ನೊಂದು ಪ್ರಾಬ್ಲಮ್ ಬರ್ತಿದೆ. ಸೊ ಹೀಗೆ ಒಂದು ಇನಿಷಿಯೇಟಿವ್ ಇದ್ದರೆ ಸೊ ಮಹಿಳೆಯರಿಗೆ ಸಹ ಒಂದು ಧೈರ್ಯದಲ್ಲಿ ಒಂದು ಎಲ್ಲಾದರೂ ಹೋಗ್ಬೋದು. ಹೀಗೆ ಕಾಲ್ ಮಾಡಿದರೆ ಬರ್ತಾರೆ ಅಂತ ಒಂದು ನಂಬಿಕೆಯಿಂದ ನಮಗೆ ಒಂದು ಹೊರಗೆ ಹೋಗ್ಬೋದು ಅಂತ ಅವರಿಗೊಂದು ಧೈರ್ಯ ಬರುತ್ತೆ. ಸೊ ಈಗ ಆನ್ ದ ಸ್ಪಾಟ್ ಎಲ್ಲ ತೋರಿಸಿದ್ರು ಹೇಗೆ ಮಾಡಬೇಕು ಏನು ಅಂತ. ಸೊ ಆಗಲೇ ಅವರು ಬಂದರು ತಕ್ಷಣ ಫೈಟ್. ಈಗ ಹತ್ತಿರ ಸಿಟೀಸಲ್ಲಿದ್ದರೆ ಬೇಗ ಬಂದುಬಿಡ್ತಾರೆ, ಮತ್ತು ಸ್ವಲ್ಪ ಇಂಟೀರಿಯಲ್ಲಿದ್ದರೆ ಸ್ವಲ್ಪ ಟೈಮ್ ಒಂದು 10-15 ಮಿನಿಟ್ಸ್ ತಗೊಳ್ಬೋದು. ಆದರೆ ಅದೊಂದು ಒಳ್ಳೆ ಇನಿಷಿಯೇಟಿವ್, ಅಷ್ಟು ಇದ್ದರೂ ಸಾಕು. ಸೊ ಸ್ಪೆಷಲಿ ಹಳ್ಳಿಯವರಿಗೆ ಇದೊಂದು ತುಂಬ ಯೂಸ್ಫುಲ್ ಆಗುತ್ತೆ. ಸಿಟೀಸಲ್ಲಿ ಬೇಗ ಬರುತ್ತೆ. ಹಳ್ಳಿಯಲ್ಲಿ ಕೆಲವರಿಗೆ ಪೊಲೀಸ್ ಸ್ಟೇಷನ್ ತುಂಬ ದೂರ ಇರುತ್ತೆ, ಯಾರಿಗೆ ಹೇಳ್ಬೇಕಂತ ಗೊತ್ತಿರಲಿಲ್ಲ. ಸೊ ಹೀಗೆ ಇರುವಾಗ ಅವರ ಹತ್ರ ಪೊಲೀಸ್ ಅವರು ಹೋದರೆ ಅವರಿಗೆ ಸಹ ಒಂದು ಧೈರ್ಯ ಬರುತ್ತೆ. ಬಡವಿರ್ನ ಕುಟುಂಬ ಒಂಜೆಕ್ ಆಧಾರ ಆದಿತ್ತಿನ 29 ವರ್ಷದ ಜವಣೆ ಬೆಳ್ತಂಗಡಿ KB ಮಾರ್ಗ ಅಚ್ಚಿನಡ್ಕ ಇಲ್ಲಲ್ದ ಪ್ರಶಾಂತ್ ಪನ್ಪನಾರು ಮಂಜಲ್ ಸಿಕ್ಕಡ್ದವ್ರ ಕುಡ್ಲಾ ದೇರ್ಲಕಟ್ಟೆದ KS ಹೆಗ್ಡೆ ಆಸ್ಪತ್ರೆಗೆ ಅಡ್ಮಿಟ್ ಆದುಲ್ಲೇರ. ಮರ್ದ ಮಲ್ಪರೆ ದಾನಿಲಿನ ಪಣವು ಸಾಯ ಭಾರಿ ಅಗತ್ಯ ಉಂಡು. ಅಂಚಾದ ದಾನಿಲು ಸಾಯ ಮಲ್ಪೊಡುಂದು ಅರೆನ ಇಲ್ಲಲ್ದಕ್ಲು ಕೇನೊಂದೆರೋ. ಬಡವಿರ್ನ ಕುಟುಂಬದ ಇಲ್ಲಗ್ ಆಧಾರವಾದಿತ್ತಿನ 29 ವರ್ಷದ ಜವಣೆ ಬೆಳ್ತಂಗಡಿ KEB ಮಾರ್ಗ ಅಚ್ಚಿನಡ್ಕ ಇಲ್ಲಲ್ದ ಪ್ರಶಾಂತ್ ಮಂಜಲ್ ಸಿಕ್ಕಡ್ದವ್ರ ಕುಡ್ಲಾ ದೇರ್ಲಕಟ್ಟೆದ KS ಹೆಗ್ಡೆ ಆಸ್ಪತ್ರೆ ಸೇರ್ದಿತ್ತದು ಮರ್ದು ಮಲ್ಪೆರೆ ದಾನಿಲಿನ ಸಾಯ ಎದುರುತು ಒಂದುಲ್ಲೇರೋ. ಪ್ರಶಾಂತ್ನ ರಡ್ ಕಿಡ್ನಿ ಬೊಕ್ಕ ಲಿವರ್ಗ್ ಸಮಸ್ಯೆ ಉಂಡು. ಕೈಟ್ ಪೊಡಿ ಕಾಸ್ಲಾದಂತೆ ಅರೆನ ಇಲ್ಲಲ್ದಕುಲು ಕಂಗಾಲಾದ್ ದಾನಿಲೆನ ಸಾಯ ಬಯಕದೆರೋ. ಪ್ರಶಾಂತ್ಗ್ ವೆಂಟಿಲೇಟರ್ ವ್ಯವಸ್ಥೆ ಅಗತ್ಯ ಬೂರ್ದುಂಡು. ಇತ್ತೆನೆ 2 ಲಕ್ಷ ರೂಪಾಯಿ ಖರ್ಚಾತಂಡು. ಅಂಚಾದ್ ದಾನಿಲು ಸಾಯ ಒದಗಾಯರೆ ಇಲ್ಲಲ್ದಕುಲು ಭಿನ್ನಾಯ್ತೊಂದೆರೋ. ಪಣವ್ ಸಾಯ ಒದಗಾವನಕುಲು ಪ್ರಶಾಂತರೇನು ತೂವೊನ್ನ ಪ್ರಮಿತಾ ಮಿರ್ನ ಅಕೌಂಟ್ ನಂಬರ್ 944500417741 IFSC KARB 000094 ಬ್ಯಾಂಕ್ ಶಾಖೆ ಬೊಲ್ಮಾ ದೇರ್ಲಕಟ್ಟೆ. ಗೂಗಲ್ ಪೇ ನಂಬ್ರ ಎನ್ಮ ಆಜಿ ಒಂಜಿ ರಡ್ಡು ಆಜಿ 524. ಮೊಬೈಲ್ ನಂಬ್ರ 9535454550 ನೆಕ್ ವಿಚಾರಿಪುಲಿಂದು ಕೇನೊಂದೆರೋ. ಮಾನಸಿಕವಾದ ಸರಿದಾಂತಿನಾಯನ ಉಗ್ರ ವರ್ತನೆಡು ಅಪ್ಪೆ ಗುಲಾಬಿ ಶೆಟ್ಟಿ ಮಗಲ್ ವಾರಿಜಾ ಶೆಟ್ಟಿ 7 ವರ್ಷ ಗೃಹ ಬಂಧನೊಡಿತ್ತಿನ ಬೇಜಾರ್ದ ಸಂಗತಿ ಒಂಜಿ ಬ್ರಹ್ಮಾವರ ಚಾಮ್ತಾರ್ ಗ್ರಾಮ ಪಂಚಾಯತ್ ಸುತ್ತುಡು ನಡೆತದ. ಸಮಾಜ ಸೇವಕಿಯರು ವಿಶ್ವ ಶೆಟ್ಟಿ ಅಂಬಲ್ಪಾಡಿ ಪೊಲೀಸ್ ಬೊಕ್ಕ ಊರ್ದಕ್ಲೆನ ಸಾಯಡು ಕಾರ್ಯಾಚರಣೆ ನಡಪಾದು ಮೂವರೆಲ್ಲ ಬಚಾವ್ ಮಲ್ತದೆರೋ. ಮಾನಸಿಕವಾದ ಸರಿದಾಂತಿನ ಒರಿಯನ ಉಗ್ರ ವರ್ತನೆಡ್ದು ಅಪ್ಪೆ ಮಗಲು 7 ವರ್ಷ ಬುಲ್ಪುತು ಒಂದೇ ಉಲಾಯ್ಡೆ ಇತ್ತಿನ ಬೇಜಾರ್ದ ಸಂಗತಿ ಒಂಜಿ ವರದಿಯಾತಂಡ. ಗೃಹ ಬಂಧನೊಡು ಇತ್ತಿನ ಮೂವರೇನು ಬಚಾವ್ ಮಲ್ತದಂಡ. ಅಪ್ಪೆ ಗುಲಾಬಿ ಶೆಟ್ಟಿ ಬೊಕ್ಕ ಮಗಲ್ ವಾರಿಜಾ ಶೆಟ್ಟಿನು ಸಮಾಜ ಸೇವಕಿಯರು ವಿಶ್ವ ಶೆಟ್ಟಿ ಅಂಬಲ್ಪಾಡಿ ಊರ್ದಕ್ಲೆನ ಸಾಯುಡು ಬಚಾವ್ ಮಲ್ತಿನ ಸಂಗತಿ ಶುಕ್ರವಾರ ಬ್ರಹ್ಮಾವರ ತಾಲೂಕು ಚಾಮ್ತಾರ್ ಗ್ರಾಮ ಪಂಚಾಯತ್ ಸುತ್ತುಡು ನಡೆತದಂಡ. ಮಾನಸಿಕವಾದ ಸರಿ ಇಜ್ಜಂದಿನಾಯನು ವಿಶ್ವ ಶೆಟ್ಟಿ ದೊಡ್ಡನಗುಡ್ಡೆದ ಡಾಕ್ಟರ್ AV ಬಾಳಿಗ ಆಸ್ಪತ್ರೆಗೂ ಸೇರ್ಸಾದಿತ್ತದು ಅಪ್ಪೆ ಮಗಳಿಗೂ ಮರ್ದ ಮಲ್ತದು ನಿಟ್ಟೂರ್ದ ಸಖಿ ಒನ್ ಸ್ಟಾಪ್ ಸೆಂಟರ್ಡ್ ತತ್ಕಾಲದ ನಿಲವದಗಾದೆರೋ. ರಕ್ಷಣೆ ಕಾರ್ಯಾಚರಣೆಡು ಬ್ರಹ್ಮಾವರ ಪೊಲೀಸ್ ಸ್ಟೇಷನ್ದ ASI ನಾರಾಯಣ ಬೊಕ್ಕ ಪೊಲೀಸರು ಪಂಚಾಯತ್ ಸದಸ್ಯರು ದೀಪು, ಅಶೋಕ್ ಶೆಟ್ಟಿ, ಕಿಶೋರ್ ಶೆಟ್ಟಿ, ವಿಶ್ವನಾಥ ಶೆಟ್ಟಿ ಸಾಯ ಕೊರ್ದಿತ್ತೆರೋ. ಮಾನಸಿಕವಾದ ಸರಿದಾಂತಿ ನಾಯರ್ದು ಊರ್ದಕ್ಲೆಗ್ಲ ಸಮಸ್ಯೆ ಉಪದ್ರ ಆದಿತ್ತಂಡೋ. ರಾತ್ರಿ ವಿಚಿತ್ರವಾದ ಬೊಬ್ಬೆಪಾಡುನ ಮಂತ್ರ ಪನ್ಪುನ ಇಂಚ ಮತ ಇತ್ತಂಡೋ. ಕರೆಂಟ್ ಇಜ್ಜಂದಿನ ಇಲ್ಲಡು ಮೂವೆರ್ಲ ಇತ್ತೆರೋ. ಕಾರ್ಯಾಚರಣೆ ಪೊರ್ತುಡು ಉಲ ಹಿಡ್ದು ಚಿಲ್ಕ ಪಾಡ್ದಿತ್ತೆ. ಪುಷ್ಟಿದ ತೆನಸದಂತೆ ಪೊಂಜವು ನಿತ್ರಾಣಾದಿತ್ತೆರೋ. ಅರೆನು ದೆರ್ತೊಂದು ಗಾಡಿದಡೆ ಕೊನುದಿತ್ತೆರೋ.
ಬಂಟ್ವಾಳ ತಾಲೂಕು ಕೋಲ್ನಾಡು ಗ್ರಾಮ ಕಂಡಿಗೆದ ಕಾಳೀಶ್ವರ ಸ್ವಾಮಿ ಯಾನೆ ಸುರೇಶ್ ಪ್ರಭು ಪನ್ಪನಾರ್ ಆಸ್ತಿಗೆ ಸಂಬಂಧಪಟ್ಟದು ತನ್ನ ಮಗಳು ಬೊಕ್ಕ ಮಗಳಿನ ಕಂಡನ್ಯಾಗ ಜನ ಮಲ್ತದು ಪೆಟ್ಟುಪಾಡ್ಪಾಯಿನ ಸಂಗತಿ ನಡೆತದಂಡ ಈ ಬಗೆಟ್ಟಕೋರ್ನ ದೂರದಂಚ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಸಾಗದಂಡ ಬಂಟ್ವಾಳ ತಾಲೂಕು ಕೋಲ್ನಾಡು ಗ್ರಾಮ ಕಂಡಿಗೆದ ಕಾಳೀಶ್ವರ ಸ್ವಾಮಿ ಯಾನೆ ಸುರೇಶ್ ಪ್ರಭು ಪನ್ಪನಾರ್ ತನ್ನ ಮಗಳು ಬೊಕ್ಕ ಮರ್ಮಯ್ಯನ ಆಸ್ತಿಗೆ ಸಂಬಂಧಪಟ್ಟದು ಪೆಟ್ಟುಪಾಡಿರೆ ಪ್ರಯತ್ನ ಮಲ್ತಿನ ಸಂಗತಿ ನಡೆತದಂಡ ಆಸ್ತಿ ಓದಂಟು ಕೆರಿಯರೆ ಪ್ರಯತ್ನ ಮಲ್ತಿನೆಕ್ ಕಾರಣ ಅಂದು ಎನ್ನದಂಡ ಸುರೇಶ್ ಪ್ರಭು ಯಾನೆ ಕಾಳೀಶ್ವರ ಸ್ವಾಮಿ ಬೊಕ್ಕ ಆಯನ ಐನ ಜನತ ಕೂಟ ಮಗಲ್ ಕಿರಣ್ ಬೊಕ್ಕ ಕಂಡನಿ ಸುಳ್ಯ ಅಲೆಟ್ಟಿ ಪಟಕುಂಜದ ಚೇತನ್ ನಾಯಕಗ್ ದೊಣ್ಣೆ ಕರ್ಬದ ರಾಡ್ ಬೊಕ್ಕ ಅತ್ಯಾರ್ಲಿಡು ಕಾಳಿಯಪ್ಪನ ದೇವಸ್ಥಾನ ಮಾರ್ಗೋಡು ಒಟ್ರಾಸಿ ಪೆಟ್ಟುಪಾಡ್ದು ಕೆರಿಯರೆ ಪ್ರಯತ್ನ ಮಲ್ತದಿರಂದು ದೂರು ಕೊಡ್ತಿರೋ ನೆತ್ತಿರದ ನಡುಟು ಮತಿದಾಂತೆ ಬೂರ್ದಿನ ಚೇತನ್ ಊರ್ದಕ್ಲು ವಿಟ್ಲ ಸಮುದಾಯ ಆಸ್ಪತ್ರೆಗೂ ಕೊನೋದು ಐದು ಬೊಕ್ಕ ಕುಡ್ಲದ ಆಸ್ಪತ್ರೆಗೂ ಪಾಡ್ದಿರೋ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ಮಲ್ತೊಂದುಲ್ಲೆರೋ ಬಜ್ಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣದ ಪಾರ್ಕಿಂಗ್ ಜಾಗೆಡ್ ಟ್ರಾಲಿ ರಿಟ್ರೀವರ್ ಆದ ಬೇಲೆ ಮಲ್ತೊಂದು ಪುನಃ ಡೊಂಬಯ್ಯ ಪೂಜಾರಿಲೆಗ್ ಬಂಗಾರದ ಕಾಜಿ ಒಂಜಿ ಬೂರ್ದು ತೆಕ್ಕದಂಡ ಅವೆನಾರು ವಿಮಾನ ನಿಲ್ದಾಣದ ಲಾಸ್ಟ್ ಅಂಡ್ ಫೌಂಡ್ ಚೇಂಬರ್ಗೆ ಕೊಡ್ತೇರ ಅರೆನ ಪ್ರಾಮಾಣಿಕತೆಗೆ ಅಧಿಕಾರಿಗಳು ಮೆಚ್ಚುಗೆ ತೆರಿಪಾದೆರ ಬಜ್ಪೆ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣದ ಪಾರ್ಕಿಂಗ್ ಜಾಗೆಡ್ ಬಂಗಾರದ ಕಾಜಿ ಒಂಜಿ ಅವಳು ಟ್ರಾಲಿ ರಿಟ್ರೀವರ್ ಆದ ಬೇಲೆ ಮಲ್ತೊಂದಿತ್ತಿನ ದೊಂಬಯ್ಯ ಪೂಜಾರ್ಲೆಗ್ ತೆಕ್ಕದಂಡ ಅವೆನಾರು ನಿಲ್ದಾಣದ ಲಾಸ್ಟ್ ಅಂಡ್ ಫೌಂಡ್ ಚೇಂಬರ್ಸ್ಗೆ ಕೊಡ್ತೇರ ದೊಂಬಯ್ಯ ಪೂಜಾರ್ಲೆನ ಪ್ರಾಮಾಣಿಕತೆಗೆ ಮೆಚ್ಚುಗೆ ತೆರಿಪಾವ ಅಂದು ವಿಮಾನ ನಿಲ್ದಾಣ ಪ್ರಾಧಿಕಾರ ಟ್ವೀಟ್ ಮಲ್ತದ ಮೆಚ್ಚುಗೆ ತೆರಿಪಾದನ ದೊಂಬಯ್ಯ ಪೂಜಾರಿ ಕುಡ್ಲಾ ತಾಲೂಕು ಅದ್ಯಪಾಡಿ ಪದವದಾರ ಆದಿತ್ತದು ಪಾಕ ವರ್ಷಲಿಡ್ದು ಬಜ್ಪೆ ವಿಮಾನ ನಿಲ್ದಾಣಡು ಕೆಲಸ ಮಲ್ತೊಂದುಲ್ಲೆರೋ ಒಮನ್ ದೇಶಡು ಕಡಲ್ ಮೀಯರ ಜತ್ತಿನ ಉಳ್ಳಾಲದ ಇರುವಿರು ಜವಣಿರು ರಿಜ್ವಾನ್ ಬೊಕ್ಕ ಜಮೀರ್ ನೀರಡು ಮುರ್ಕುದಿನ ಸಂಗತಿ ನಡೆತದಂಡ ಜಮೀರ್ ತೀರ್ದು ಪುಣ್ಯ ತಿಕ್ಕದಂಡ ರಿಜ್ವಾನ್ ತೋಜಿತಜೇರ ಅಕಲು ಇರುವಿರ್ಲ ಒಮನ್ ದೇಶದ ಫಿಶ್ ಮಿಲ್ ಕಂಪನಿಡು ಬೇಲಿಡಿತ್ತಿರ ಒಮನ್ ದೇಶಡು ಕಡಲ್ ಮೀಯರೆ ಜತ್ತಿನ ಉಳ್ಳಾಲದ ಇರುವಿರು ಜವಣಿರು ನೀರಡು ಮುರ್ಕುದು ಒರಿ ತೀರ್ದೆರೋ ನನುರಿ ತೋಜಂದೆ ಆತಿರೋ ಶುಕ್ರವಾರ ಈ ಸಂಗತಿ ನಡೆತದಂಡ ಉಳ್ಳಾಲ ಅಲೆಕಲೆತ 25 ವರ್ಷದ ರಿಜ್ವಾನ್ ಬೊಕ್ಕ ಕೋಟೆಪುರತ 25 ವರ್ಷದ ಜಮೀರ್ ನೀರಡು ಮುರ್ಕುದಿನ ಜವಣಿರೋ ಜಮೀರ್ನ ಪುನಃ ತಿಕ್ಕದಂಡ 2 ವರ್ಷದ ದುಂಬು ಉಳ್ಳಾಲೊಡ್ದು ಇರುವಿರ್ಲ ಒಮನ್ಗ್ ಪೋದು ಫಿಶ್ ಮಿಲ್ ಕಂಪನಿಡು ಬೇಲಿಡಿತ್ತಿರ ಶುಕ್ರವಾರ ಬಯ್ಯಗು ಒಮಂದ ದುಕ್ಮು ಕಡಲ್ ಬರಿಕ ಪೋದು ರಿಜ್ವಾನ್ ನೀರ್ಗ್ ಜತ್ತದು ಮುರ್ಕುದೆರೋ ಅರೆನು ಬಚಾವ್ ಮಲ್ಪೆರ ಜಮೀರ್ ಜೈದೆರಂದು ತಿರಿದು ಬೈದಂಡ ಜಮೀರ್ಗ್ ಮದ್ಮೆ ನಿಗಂಟ ಆದಿತ್ತದು ಬೇಗ ಊರುಗು ಬರಿಯರೆ ಇತ್ತೆರಂದು ತಿರಿದು ಬೈದಂಡ ಕಟ್ವಣದ ರಡ್ಡನೆ ಮಾಳಿಗಿಡ್ದು ಬಂಜಿನ ಪುಚ್ಚ ಒಂಜಿ ಜಪ್ಪರೆ ಆವಂದೆ ಪುಣೆಪಿನೇನು ತುಯ್ನ ಕೆಲವಿರು ತಿರ್ತು ಕುಂಟು ಪತದು ಪುಚ್ಚೆನು ಬಚಾವ್ ಮಲ್ತಿನ ವಿಚಿತ್ರ ಸಂಗತಿ ದುಬೈಡ್ ನಡೆತದಂಡ ನನ್ನಲಾ ವಿಶೇಷ ಪಂಡ ಬಚಾವ್ ಮಲ್ತಿನ ನಾಲ್ವರೆಗೂ ದುಬೈದ ಶೇಖ್ ಮೊಹಮ್ಮದ್ ಬಿನ್ ಅಲ್ ಮಕ್ಟಮ್ ಪ್ರತಿಯೊರಿಯಗ್ಲ 50,000 ಅಲ್ಪದ ಕಾಸು ದಿರಾಮ್ಸ್ ಕೊಡ್ತಿನ ಸುದ್ದಿ ಆತನ ಕಟ್ವಣದ ರಡ್ಡನೆ ಮಾಳಿಗೆಡ್ದು ಕಿನ್ನಿದಿಯರೆ ಆಯ್ನ ಪುಚ್ಚೆ ಒಂಜಿ ಜಪ್ಪರೆ ಆವಂದೆ ಪುಣೆಯೊಂದು ಪುನೇನು ತೂಯಿನ ಕೂಡ್ಲೆ ಕೆಲವೆರು ಪುಚ್ಚೆ ಇತ್ತಿನ ಕಟ್ವಣದ ತಿರ್ತು ಕುಂಟು ಪತ್ತದು ಪುಚ್ಚೆನು ಬಚಾವ್ ಮಲ್ತಿನ ವಿಚಿತ್ರ ಸಂಗತಿ ದುಬೈಡ್ ನಡೆತದಂಡ ದುಬೈದ ಶೇಖ್ ಮೊಹಮ್ಮದ್ ಬಿನ್ ಅಲ್ ಮಕ್ಟಮ್ ಪುಚ್ಚೆನು ಬಚಾವ್ ಮಲ್ತಿನ ಅಶ್ರಫ್ ಅತೀಫ್ ಮೆಹಮೂದ್ ನಸೀರ್ ಬೊಕ್ಕ ಮೊಹಮ್ಮದ್ ರಶೀದ್ ಪನ್ಪುನಕ್ಲೆಗ್ ಒರಿಯಗೊರಿಯಗು 50,000 ಅಲ್ಪದ ಕಾಸು ದಿರಾಮ್ಸ್ ಕೊಡ್ತೇರೋ ಈ ಸಂಗತಿ ಸಾಮಾಜಿಕ ಮಾಧ್ಯಮಲಿಡು ಭಾರಿ ಸುದ್ದಿ ಈ ವಿಡಿಯೋನು ಶೇಖ್ ಆರಿನ ಟ್ವಿಟರ್ ಪಾಡ್ದು ಪುಚ್ಚೆನು ಬಚಾವ್ ಮಲ್ತಿನಕ್ಲೆಗ್ ಮೆಚ್ಚುಗೆ ತೆರಿಪಾದೆರೋ ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಲೆಗ್ ಭರ್ತಿ ಆವಂದೆ ಒರಿದಿನ 120 ಸೀಟ್ಲೆಗ್ ಪಣವ್ ಸ್ಥಿತಿಟ್ಟು ಪಿರವರಿದಿನ ಜೋಕ್ಲೆಗ್ ಸೇರ್ಸಾಯರೆ ಕ್ರಮ ಕಿನ್ನಿಗೋಳಿ ಕಮ್ಮಜೆ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆಗ್ ಭೇಟಿ ಕೊರ್ದು ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಒಮನ್ ದೇಶಡು ಕಡಲಗ್ ಜತ್ತದು ನೀರಡು ಮುರ್ಕುದು ಅಪಾಯ ಒಯ್ತೊನ್ನ ಉಳ್ಳಾಲದ ಇರುವೇರು ಜವಣಿರು ಜೀವ ಕಳೆವನ್ನ ಜಮೀರ್ ತೋಜಂದೆ ಆಯ್ನ ರಿಜ್ವಾನ್
ಮೈಸೂರು ಸಾಮೂಹಿಕ ಅತ್ಯಾಚಾರ ನಡತಿನ ಬೇರಿಕೆ ಜಾಗೃತಿ ರಾಯಿನ ಪೊಲೀಸರು ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತುಡು ಪೊಣ್ಣುಲಿನ ರಕ್ಷಣೆಗಾದು ಒಂಜಿ ದಿನ ಪನ್ಪುನ ವಿಶೇಷ ಕಾರ್ಯಕ್ರಮಕ್ಕೂ ಚಾಲನೆ. ಮಾನಸಿಕವಾದ ಸರಿದಾಂತಿನ ಒರಿಯಡ್ದಾವ್ರ 7 ವರ್ಷ ಗೃಹ ಬಂಧನಡು ಇತ್ತಿನ ಅಪ್ಪೆ ಒಕ್ಕ ಮಗಲು ಬ್ರಹ್ಮಾವರದ ಚಾಮ್ತಾರ್ ಗ್ರಾಮಡು ಕಾರ್ಯಾಚರಣೆ ನಡಪಾದು ಮೂಮೆರೆನ ಬಚಾವ್. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೆಲು.